ಬಂದು ಆರ ದೇವರ ವಚನ ಕೊಡುದು ಸಮಾಜದ ಕೊಟ್ಟು ನಡಪಾಡುಗಳ ನಡಪಾದ ಅನುಗ್ರಹವನ್ನು ಕೊಡ್ತಾರೆ ಅಂಚನೆ ಸಮಸ್ತ ಸಮಾಜ ಗಟ್ಟಿ ಸಮಾಜಗಳನ್ನು ಎತ್ತೊಂಬೈತಾರೆ ಮುಲ್ಪಾಡು ನೀರು 2 ಕುಟುಂಬಸ್ಥರು ಕೊರಲು ಎತ್ತೊಂಬೋದು ನನ್ನ ಕುಟುಂಬದ ಕಾರ್ಯಕ್ರಮದ ಜಾತಿಗೆ ಇಡೀ ಸಮಾಜಕ್ಕೂ ಅಕ್ಕನ ಮಾರ್ಗದರ್ಶನ ಆ ಪ್ರಕಾರ ಏನು ಮಾತೆಲ್ಲ ಹೊರತೊಂದು ಬರ್ತದೆ ಅನುಗ್ರಹಿ ಕೊಡುವ ದೇವರು ಮಾಡಿದ್ದು ಅಂಚನೆ ಕುಟುಂಬದಲ್ಲ ಈ ಸಮಾಜ ನಮ್ಮನ್ನು ದೇವರ ಅನುಗ್ರಹವನ್ನು ಕೊಡೋರ ಬೇಡಂದು ಅಕ್ಕನ ಮುಟ್ಟಿದ್ದು ಬುದ್ದು ಕೊರೊಂದು ಕೊರಲು ಎತ್ತೊಂದು ಕಾರ್ಯಕ್ರಮ ಯಶಸ್ವಿವಂತ ಕೊಡೋದು ಶ್ರೀ ಸೋಮನಾಥ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ ಶ್ರೀ ಸೋಮನಾಥ ದೇವರ ಕುಲಸ್ವಾಮಿ ಶ್ರೀ ಸೋಮನಾಥ ದೇವರ ಪಾದಾರವಿಂದಗಳಿಗೆ ಗೋವಿಂದ ಗೋವಿಂದ ಕುಲಸ್ವಾಮಿ ಶ್ರೀ ಸೋಮನಾಥ ದೇವರ ಪಾದಾರವಿಂದಗಳಿಗೆ ಗೋವಿಂದ ಗೋವಿಂದ ಕುಲಸ್ವಾಮಿ ಶ್ರೀ ಸೋಮನಾಥ ದೇವರ ಪಾದಾರವಿಂದಗಳಿಗೆ ಗೋವಿಂದ ಗೋವಿಂದ
ಮಾತೆಲ್ಲ ಸಹಕಾರ ಮಂತದ್ದು ಕುಲು ನಾಗ ನಡೆಯಬಹುದು ಐತೆ ಉಲ್ಲಾಲ್ದಿ ನಡೆಯಬಹುದು ಐತೆ ಪಕ್ಕ ಮಾತೆಲ್ಲ ಮುಂದೆ ಸೇರೋಡು ಬಂದದ್ದು ಈ
ಎಂಗಳ ದೇವಸ್ಥಾನದ ಪರವತಿಕೆ ಏನೊಂದಲ್ಲ ಮಾತೆರ್ಲ ಬೊಕ್ಕ ಪೂಜೆ ಆಯ್ಬಕ ಅನ್ನ ಪ್ರಸಾದ ಸ್ವೀಕಾರ ಮಾಡಿದ ಬೋರ್ಡ್ ದೇವರ ಪ್ರಾರ್ಥನೆ ನಮ್ಮ ಗಟ್ಟಿ ನಾಯಕ ಕುಟುಂಬದ ಆಯ್ಕೆ ಮುಂದೆ ಕಡಪಡಿ ಮರಳಿ ದಿನ ಆ ಸೋಮನಾಥ ದೇವರನ್ನ ಲಕ್ಷ ದೀಪೋತ್ಸವದ ತಾನಿ ಆ ಪಿಲಾರ್ ನಾಯಕ ಕುಟುಂಬದ್ದು ಒಂಜಿ ನಮ್ಮ ಹರಿಶ್ಚಂದ್ರ ಗಟ್ಟಿ ಬಂಟನ ಅರೇನೆ ಮಾತ ಕುಟುಂಬದ ಸೇರಿದ್ದು ಆಯ್ಕೆ ಮಲ್ತೇರು ಅಕಲೆಗೆ ಮರಳಿ ದಿನ ಗಡಿ ಪ್ರಸಾದ ಸೇವೆಯನ್ನು ಕೊಡ್ದು ಅಂಜನೆ ಐದು ಅಲ್ಪರ್ದ ಇನ್ನಿತ್ತಿನ ಆ ಸೋಮನಾಥ ದೇವರ ಸಂಧಾನ ಸೋಮನಾಥ ದೇವರ ಸರ್ವ ಸೇವೆಯನ್ನು ಕೊಡ್ದು ಅವೇ ರೀತಿಯಾದ ಇನ್ನಿತ್ತಿನ ಈ ಜಾಗ ನಮ್ಮ ಮೆರವಣಿಗೆ ಒಂದು ಬೈದೆ ಅಂಜನೆ ಬತ್ತಿ ಬೊಕ್ಕ ನಮ್ಮ ದೈವ ದೇವರಿಗೆ ಆರಾಧನೆ ಮಲ್ ದೈವ ದೇವರಿಗೆ ಯಥಾಶಕ್ತಿ ಅಂಚಿತ್ನ ನಾಗದೇವರಿಗೆ ತಂಬಿದ ಸೇವೆ ಅವೇ ರೀತಿಯಾದ ದೈವ ದೇವರಿಗೆ ಸರ್ವ ಸೇವೆಯನ್ನು ಕೊರ್ಪಣೆ ಮಾಡಿ ಸಂಕಲ್ಪ ಆ ಪ್ರಕಾರವಾದ ಇನ್ನಿತ್ತಿನ ಮಲ್ತಿನ ಸರ್ವ ಸೇವೆಯನ್ನು ಮಾತ್ರ ದೇವ ಸಂಪೂರ್ಣವಾಗಿ ಸ್ವೀಕಾರ ಮಲ್ತಂದು ಅವೇ ರೀತಿಯ ದುಂಬಗು ಈ ಒಂಜಿ ನಮ್ಮ ಗಟ್ಟಿ ಸಮಾಜದ ಹೊರಗೂಡ ಆಯ್ಕೆ ಆದ ನಮ್ಮ ಮೇರೆಗೆ ಎಡ್ಡೆ ಆ ಪೂಪನಂಚಿನ ಸಾಧಿ ಎಡ್ಡೆ ರೀತಿಯ ಸಾಧಿಯಾದ ಪರಿವರ್ತನೆ ಮಲ್ತುಕೊಡ್ದು ಅವೇ ರೀತಿಯಾದ ಮಾತಿರಲ್ಲ ಬೇರೆ ಗೌರವಪೂರ್ವಕಾದ ಕೊಡ್ಪಣಲ್ಲ ಜೊತೆನಲ್ಲ ಮಾತ ಅನುಗ್ರಹಲ ದೈವ ದೇವರ ಅನುಗ್ರಹ ಮಲ್ತುಕೊಡ್ದು ಉತ್ತರೋತ್ತರದ ಅಭಿವೃದ್ಧಿ ಮಲ್ಪಕ ದೇವರ ಅನುಗ್ರಹ ಮಲ್ಪಡೋದು ಮಾತೆಲ್ಲ ಮಲ್ತ ಪ್ರಾರ್ಥನೆ ಓಂ ಪನ್ನಗಾದೇ ಪದಿರ್ದಂತ ನಾಗನಾಮಕ ಅದೊಂದಿಲ್ಲ ವಿಷ್ಣುಪೀಠಾತು ಬೆನಾಗರಾಜಾತೆ ನಮಃ अंजा फलवंजामदाभिषेक पुरस्कार तंबिलाराधना कन्मगेशे उपलसाराधना कन्मगेशे मे सरस्वती कृतवाहियोग ओम आयमि ब्रह्म हे रमणाय अगोर शंशम आयमोष अस्मै गलयामियामे संसेष्णं सर्वेन्द्रो अंगिना साधुशांति देवरा अयाम कुटुंबे आवार कीवारि राधकं पक्षाले येनमतं तथापे छात्रकन्या तस्मिन् गणना ज्ञाना मधुना देवया केवलं ऐ प्रवाहमान ओम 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 गुरुदासनकं सुराया गुरुदासो नागुरुदया गुरुदेशा परामो नागुरुदया गुरुदेशा ओम नमो बुद्धाय नमो बुद्धे ओम नमो कामं महावशिकाय साक्षात् बन्दाधानं सहस्र संजी सहस्र विषंगा गया सुतांता ओम नमो कामं महावशिकाय ओम नमो कामं महावशिकाय ओम नमो कामं महावशिकाय लम दुर्ने गणगताय आकर्षण गताय वायुपंगताय तो यह प्रार्थना नगराजुराम योगशिवतमस्य बाल्ये देना औषधिं वरस्तारंगमस्य क्षयामि आभो विनयतां हृदयामि वस्त्रं हृदयामि सुरक्षं हृदयामि आदरं हृदयामि गन्धं हृदयामि निवेद्याते अमृतोपक्षीरमहानिवेद्य निवेदयामि कवकताम्बरं हृदयं सर्वे राजो सर्वं हृदयामि अग्निः
बन्धकाधिपतिर्देवन्तो नागनामकः विष्णुपीठातुभ्यं नागराजाते नमः सहस्रभक्तं द्विसहस्रविष्णुं विशङ्गलेशं कपिलाष्टाभ्यां विषायुधं पिङ्गलन्त्रमदं नागराजं विष्णोदनत्यं नमो सर्पेभ्यो एकेशवते विमलो ये अन्तरिक्षे ये द्वितेभ्यः सर्पेभ्यो नमः कुलदेवी ग्रामदेवी दैवदेवी विराजित ಕುಲಸ್ವಾಮಿ ಅಂಜಿತ್ನ ಸೋಮನಾಥ ದೇವಿಯರು ಅಂಜನೆ ಈ ಜಾಗೃತ ಆರಾಧನೆ ಮತ್ತೊಂದು ಬರ್ತದೆ ಜಿತ್ನ ನಾಗದೇವಿಯರು ಅಂಜನೆ ಮೈಸಂದಾಯ ಪರಿವಾರ ದೇವಿಯರು ಮಾತು ತುಂಬುದಿ ಒಂದು ದೇವರಡ ಪ್ರಾರ್ಥನೆ ಪಂಡಿ ಪ್ರಕಾರವಾದ ಶ್ರದ್ಧಾಭಕ್ತಿ ಪುರಸ್ಸರವಾದ ಯಥಾಶಕ್ತಿಯಾದ ನಾಗದೇವಿಯರಿಗೆ ಫಲಪಂಚಾಮೃತಾಭಿಷೇಕ ಮಂತೊಂದು ತಂಬಿಲ ಸೇವೆನ ಮಂತೊಂದ ಮಂತಂಜ ತಂಬಿಲ ಸೇವೆನೆ ನಾಗರಾಜರಿಗೆ ಸಂಪೂರ್ಣವಾದ ಸ್ವೀಕಾರ ಮಂತೊಂದು ಇನ್ನಿತೇನ ನಮ್ಮ ಗಟ್ಟಿ ಸಮಾಜಕ್ಕೆ ಮಾತೆಲ್ಲ ಸೇರಿದೊಂದು ಹರಿಶ್ಚಂದ್ರ ಗಟ್ಟಿ ಮೇರೆ ನಾಯಿಗೆರೆ ನಮ್ಮ ಆ ಸೋಮನಾಥ ದೇವರನ್ನ ಸಣ್ಣ ಗಡಿಪ್ರಸಾದ ಪತ್ನಿಯದು ಆಯ್ಕೆ ಮಾಡ್ತದ ಅವೇ ರೀತಿಯಾದ ಆಪನ ಆಯ್ನಂಚಿತ್ನ ಆ ಒಂಜಿ ಪ್ರಧಾನವಾಂಚಿತ್ನ ಬೇಲೆ ದೇವರ ನಾಯಕತ್ವ ಅಂತ ಬಂಟೇರಿ ಆ ನಾಯಕತ್ವನ ಜೊತೊನ್ನ ಸುಲಭ ಐದ ಬೇಲೆ ಆತೆ ಮಂಗ ಉಂಡು ಅಂಡ ಐಕ ಬೋಡಾಪನ ಮಾತ ಅನುಗ್ರಹ ದೇವೇರ್ನ ಅನುಗ್ರಹ ಬೋಡು ಆ ದೇವೇರ್ನ ಅನುಗ್ರಹ ಬೋಡು ಪಂಡ ಉದ್ದೇಶದೀವಿ ಒಂದು ನಮ್ಮ ಆ ನಾಗದೇವನ ಸಂದಾಂಡು ಆ ನಾಗದೇವರನ್ನ ಪ್ರೀತ್ಯರ್ಥವಾದ ತಂಬಿದ ಸೇವೆನ ಮಲ್ತಂಜನ ಸೇವೆಯಿಂದ ಸಂಪೂರ್ಣವಾದ ಸ್ವೀಕಾರ ಮಲ್ತಂದು ಆರು ಪೋಪನಚಿತ್ನ ಆ ಸಾಧಿ ಎಡ್ಡೆ ಸಾಧ್ಯಾದ ಪರಿವರ್ತನೆ ಆದ ಅವೇ ರೀತಿಯಾದ ಆರು ಪೋಯಿನಲ್ಪ ಬತ್ತಿನಲ್ಪ ಮಾತಿರಲ್ಲ ಆರಿಗೆ ಮಾನ ಮನ್ನಾಳ ಮಾತ ಕೊಡ್ದು ಅವೇ ರೀತಿಯಾದ ಉತ್ತರೋತ್ತರ ಅಭಿವೃದ್ಧಿ ಲೇಖ ಆರ್ನ ಮಂಜಿ ಮನಸ್ಸು ಅಭಿಷ್ಟದ ಆದಮ ತೊಂಡ ಇನ್ನು ಮಾತ ಆ ದೇವರ ನೆರವೇರ್ಪಾದ ಕೊಡ್ದು ಅಂಜನೆ ಕುಟುಂಬದ ಕಲ್ಲ ಮಾತೆರೆಗಲ ಎಡ್ಡೆ ರೀತಿದ ತಾನು ಮನ ಅವೇ ರೀತಿಯಾದ ಐಕ್ಯಮತ್ಯನೇ ದೇವರ ಅನುಗ್ರಹ ಮಲ್ತುಕೊಡ್ದು ಅಕ್ಕಲ ಮಲ್ಪ ವ್ಯವಹಾರ ಉದ್ಯೋಗ ಯಶಸ್ಸು ಸತ್ಕೀರ್ತಿ ಸಂಪತ್ತು ಮಾತ ಪ್ರಾಪ್ತಿಯಾದ ಜೋಕಲಿಗೆ ಕಲ್ಪರ ಬೋಡಾಪ್ನ ಮೇಧಾಶಕ್ತಿ ಕುಟುಂಬ ಅಂಜನೆ ಶ್ರದ್ಧಾಶಕ್ತಿ ಮೇಧಾಶಕ್ತಿ ಕ್ರಿಯಾಶಕ್ತಿ ಮಾತ ಪ್ರಾಪ್ತಿಯಾದ ಅಂಜನೆ ಅಂಜನೆ ಉತ್ತಮ ಆ ನಾಯಕತ್ವಡು ಆ ಮುಂದುವರೆದ ಬೋಡಾಪನ ಓವು ಒಂಜಿ ಆರೋಗ್ಯ ಬೊಕೊಂಜಿ ಮಾನಸಿಕವಾದ ನೆಮ್ಮದಿ ಮಾತ ಆ ದೇವರ ಅನುಗ್ರಹ ಮಂತು ಕೊಡ್ತು ಕೆಲಸ ಮಾತ ಆರಂಭ ಎನ್ನಿನ ಕೆಲಸ ಹೋಯ್ನಲ್ಪ ಕುಟುಂಬದ ಕೆಲಸ ಸಮಾಜದ ಕೆಲಸ ಮಾತ ಎಡ್ಡೆ ಆಪಣ ಯೋಗಲ್ನ ಭಾಗ್ಯಲ್ಲ ಕೊಡ್ದು ಆರ್ನೊಂಜಿ ಪಾತ್ರೆಗಿಲ್ಲ ಮಾತೆಲ್ಲ ಮನ್ನಣೆ ಕೊಡ್ದು ಆ ಎಡ್ಡೆ ಆಂಡ್ ಪಂಪುನಂಚಿತ್ತ ವಿಚಾರ ಮನ್ನಣೆ ಕೊಡ್ದು ಉತ್ತರೋತ್ತರದ ಅಭಿವೃದ್ಧಿ ಮಲ್ಪಲೇಕ ದೇವಿರ ಅನುಗ್ರಹ ಮಲ್ಪಡೆ ಕರ್ಮಾಂಗದ ಆ ಮಹಾಮಂಗಳಾರ್ಥ ಪ್ರಸನ್ನಗಳು ಮಾತ್ರ ಮಲ್ಪನ ಪ್ರಾರ್ಥನೆ ಓಂ ಪನ್ನಗಾಧಿಪತಿರ್ದೊಂದು ನಾಗನಾಮಕಃ ವಿಷ್ಣುಪೀಠಾತುಭ್ಯಂ ನಾಗರಾಜಾತೆ ನಮಃ ಪ್ರಪಾದ ನಾಗರಾಜ ವಿಧಾ ಪ್ರಾರ್ಥನಾ ಸಮರ್ಪಯಾಮಿ ನಾಗರಾಜ ದೇವರ ಸನ್ನಿಧಾನಕ್ಕೆ ಗೋವಿಂದಾಣಿ ಗೋವಿಂದ ಕಾಯೇನ ವಾಚ ಮನಸ್ಸಿನ ಬುದ್ಧಿನ ಕುತು ಸುರಾವತ್ ಕರೋಮಿ ಸಕಲಂ ನಾರಾಯಣ ಆಚಾರ ಮುಖೇನ ಕಾರ್ಯ ಸಂಬಿಲಾರ ಶ್ರೀ ನಾಗರಾಜ ದೇವತ ಪ್ರಿಯತಾಂ ತತ್ಸದ್ ಬ್ರಹ್ಮಾರ್ಪಣಂ ಭವತು ಯಾವುದು ನಿರ್ವಿಘ್ನವಾಗಿದೆ ಅದರಲ್ಲಿ ಅದೇ ರೀತಿಯಾಗಿ ಬೇಕಾದಕ್ಕೆ ಬೇಕಾದ ಆರೋಗ್ಯ ಆ ದೇವರಲ್ಲಿ ಉತ್ತರೋತ್ತರ ಜ್ಞಾನಶಕ್ತಿ ಕ್ರಿಯಾಶಕ್ತಿ ಮೇಧಾಶಕ್ತಿಯನ್ನು ಅನುಗ್ರಹ ಮಾಡಿ ಉತ್ತರೋತ್ತರ ಜಗದೇವಪತಿ ಪ್ರಾರ್ಥನೆ ನಿಯೋಗ ಓಂ गोदावरी सरस्वती नर्मदे सिंधु कावेरी गंगा जगति सन्निधा सिंधु प्रदेश गोदावरी मध्य आनंदेश्वरी अवध्यतम धर्म अर्थ काम मोक्ष सर्वबलम नवृषाध्यतम नूतन अभय आयु आरोग्य आनंद ऐश्वर्य अवध्यतम धर्म अर्थ काम मोक्ष सर्वबलम नवृषाध्यतम करिष्यमाण व्यवहार क्षेत्रे उद्योग क्षेत्रे स्थानमान क्षेत्रे उत्तरोत्तर अभिवृद्ध्यर्थम श्री उल्लास परिबन्धता प्रीत्यर्थम यथाशक्यता जन परवाराधनाख्यम कर्म करिष्ये आचार्येण कर्म करिष्ये
आचार्य कर्म करिष्ये ओम आधाशक्ति नमो मूलवर्ते नमो कुर्मः आधाशक्ति नमो मूलवर्ते नमो कुर्मः अनन्तरं पुत्रं ब्रह्मणे नमः दत्तदीपान् मकल्पक्षामणि मण्डलमान् मज्ञानं समर्पयामि नमः विजाङ्गरिष्ये ओम प्रभाय एवमाय सुप्रभाय ओम ओम श्रीं ब्रह्मयान वृणान् ब्रह्मनादेव सर्वेन्द्रियाणि अनितानि वायुवाकाशं शांताय वचनिका दुर्गान हरप्रेषामयं बुद्धा हरिहर प्रियनाम पूजा स्वाहा ओम अपानाय स्वाहा ओम ज्ञानाय स्वाहा ओम उदानाय स्वाहा ओम समानाय स्वाहा ओम देव स्वाहा देव सत्वास विदर्शवे अश्नोर बाहुभ्याम पुष्पस्थाभ्याम आवाच शिवलाल चिडबन्ना देवता भिनोदि पकनारिकेला दलि पकहानि निवेदे अमि ओम लक्ष्मी रूपेण नमस्तस्ते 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 नमो नमः श्री उल्लाल की मुड़िपन्नार देवताभ्यम प्रार्थनां समर्पयामि आवड उल्लाल मुड़िपन्नार देव संदर देवರ ಸಂಧಾನವೈದ ವೈ ಪ್ರಕಾರವಾದ ಇನ್ನಿತ್ನ ನಮ್ಮ ಕುಟುಂಬದಲ್ಲಿ ಮಾತೆಲ್ಲ ಸೇರೊಂದು ಗಟ್ಟಿ ಸಮಾಜದ ಬಾಂಧವ್ಯರು ಮಾತೆಲ್ಲ ಸೇರೊಂದು ಹರಿಶ್ಚಂದ್ರ ಗಟ್ಟಿ ಮೇಲೆ ಆ ನಾಯಕ ಕುಟುಂಬಕ್ಕೂ ಆಯ್ಕೆ ಮಾಡ್ತಾರೆ ಅಂಜನೆ ಆರ್ನ ಆ ದುಂಬದ ಸಾಧಿ ದಾದ ಉಂಡ ಓವೇಂಜಿ ವಿಘ್ನೇಶ ವಿಘ್ನ ಅಂತ ಹೇಳಿದ್ರೆ ಆರೇಗ ಆ ನಾಯಕ ಕುಟುಂಬ ಸ್ಥಾನ ಮಾಡು ಮಲ್ಪಂಚಿತ್ತ ಬೇಲೆಗೆ ಗೋಡಾಪನ ಚಿತ್ತ ಆರೋಗ್ಯ ಪ್ರಾಪ್ತಿ ಅವೇ ಪ್ರಕಾರವಾದ ಮಲ್ಪನೆ ವ್ಯವಹಾರ ಉದ್ಯೋಗ ಯಶಸ್ಸು ಸತ್ಕೀರ್ತಿ ಸಂಪತ್ತು ಮಾತ ಪ್ರಾಪ್ತಿಯಾದ ಉತ್ತರೋತ್ತರದ ಅಭಿವೃದ್ಧಿ ಮೊದಲಾಗ ಆ ಉಳ್ಳಾಡಿ ಮುಡಿಪನ್ನಾರ ದೇವರೇ ಅನುಗ್ರಹ ಮಲ್ಪಡ ಮಾತೆಲ್ಲ ಮಲ್ಪಂಚಿತ್ತ ಪ್ರಾರ್ಥನೆ ಸರ್ವಮಂಗಲಮಂಗಲ್ಯೇ ಶಿವೇ ಸರ್ವಾಸಾರಿಗೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ ಉಳ್ಳಾಲ್ತಿ ಮುಡಿಪನ್ನಾರ ದೇವತಾಭ್ಯರ್ಮ ಪ್ರಾರ್ಥನಾ ಸಮರ್ಪಯಾಮಿ ಉಳ್ಳಾಲ್ತಿ ಮುಡಿಪನ್ನಾರ ದೇವ ಪ್ರಾರ್ಥನೆ ಗೋವಿಂದಾನಿ ಗೋವಿಂದ
ಪೂಜೆ ಮುಗಿಸ್ಕೊಂಡು
ಪರಿಹಾರ ಕುಟುಂಬದ ಮಾತೆಗಳ ಆ ದೇವರೇ ಆಯುರಾರೋಗ್ಯ ಐಶ್ವರ್ಯ ಕೊಟ್ಟು ಪ್ರಕಾರವಾದ ಈ ಜಾಗದ ಆರಾಧನ ದೇವತೆವಾದ ಅನುಗ್ರಹವನ್ನು ಪಡೆಯುವುದು ನಮ್ಮ ಪ್ರಾರ್ಥನೆ. ಓಂ ಯಾ ದೇವಿ ಸರ್ವಭೂತೇಷು ಶಾಂತಿರೂಪೇಣಂತ ನಮಸ್ತಸ್ಯೈ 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 ನಮೋ ನಮಃ ಐಸಿಂದಾಯ ಪರಿವಾರ. ಮಾತಾ ಕುಟುಂಬದ ಸದಸ್ಯರೇ ಬೈದಿನ ಬಿದ್ದರೆ ಮೇಸನ ದೇವಸ್ಥಾನಕ್ಕೂ ಸೋಮನಾಥ ದೇವಸ್ಥಾನದ ತಂತ್ರಿ అయిన ಅಂಚೆನೆ ನಮ್ಮ ಈ ಕ್ಷೇತ್ರದ ತಂತ್ರಿ అయిన ನೀಲೇಶ್ವರ ಪದ್ಮನಾಭ ತಂತ್ರಿಗಳು ವೈದ್ಯರು ಆರೆಗೆ ನಮ್ಮ ಕುಟುಂಬದ ಪರವಾದ್ಲ ಸರ್ವ ಜನರ ಪರವಾದ್ಲ ಇನಿ ಕಾರ್ಯಕ್ರಮಕ್ಕೂ ಆರೆಗೆ ಸ್ವಾಗತ ಬಯಸುವುದಿಲ್ಲ. ಅಂಚೆನೆ ನಮ್ಮ ಇಡೀ ಕುಟುಂಬಗಳ ಇಡೀ ಗಟ್ಟಿ ಸಮಾಜಗಳ ನಾಯಕರಾದ ದೇವರನ ಸೋಮನಾಥನ ಗಡಿ ಬತ್ತದ ನಮ್ಮ ಹರಿಶ್ಚಂದ್ರರುಲ್ಲೇರು ಆರೆಗಳ ಇನಿ ಇಡೀ ಕುಟುಂಬದ ಪರವಾದ ನಮ್ಮ ಸ್ವಾಗತ ಮಂತೊಂದಲ್ಲ. ಈ ಗಡಿಪತ್ತಲ್ಲಿ ಲೆಕ್ಕೊಡು ನಮ್ಮ ಕ್ಷೇತ್ರ ತಂತ್ರಿ అయిన ಶ್ರೀ ಪದ್ಮನಾಭ ತಂತ್ರಿಯರು ರಡ್ಡು ಆಶೀರ್ವಚನ ನುಡಿಪನ್ನೋಡು ಬಂಡದು ಎಂಗಳ ಕುಟುಂಬದ ಪರವಾದ್ಲ ಸಾರ್ವಜನಿಕರ ಪರವಾದ ಮಾತಕ್ಕೇನೊಂದಿಲ್ಲ. ಈ ಕ್ಷೇತ್ರ ತಂತ್ರಿಲೇಗೆ ಎಂಗಳೊಂಜಿ ಅಭಿನಂದನೆ ಮಂತೊಂದಿಲ್ಲ. ಎಂಗಳ ಅಧ್ಯಕ್ಷರಾಯಿನ ಸುಂದರ್. ಅಂಚೆನೆ ನಮ್ಮ ಈ ಕ್ಷೇತ್ರದ ಪೂರ ಪ್ರಧಾನ ಅರ್ಚಕರಾದ ಕೆಲಸ ಮನ್ಪುನ ರಾಘವೇಂದ್ರ ಹೊಳ್ಳ ಕುತ್ತಾರ್ ಮೆರೆಗಲ ಎಂಗಳು ಕುಟುಂಬದ ಪರವಾದಲ ನಮ್ಮ ಮಾತೆನ ಪರವಾದಲ ಸ್ವಾಗತ ಮಂತೊಂದುಲ್ಲ. ಪೊರ್ಲುಡೆ ಒಂಜಿ ಪೂರ ದೈವಲೆಗಲ ಅಕ್ಲ ಸ್ಥಾನ ಕೊರದು ಅಲ್ಪಡ್ದ ಬಕ್ಕ ನಿತ್ಯ ನಿಮಿತ್ಯಾದಿలను ಪೂರ ನಿಶ್ಚಯ ಮಂತೊಂದು ಪದ್ರಾಡ ಸಂಕ್ರಮಣ ಪಂಚಪರ್ವలను ಪೂರ ನಡಪ ಒಂದು ಐಕ್ಯ ಬೊಡಿತನ ವ್ಯವಸ್ಥೆಗೆ ಐನು ಕವರದಕ್ಲ ಪೂರ ಒಟ್ಟಿಗೆ ಸೇರೊಂದು ಐಕ್ಯಮತ್ಯಡು ಕಾಲಕ್ಕೂ ಆವಡ ಇಂಚಿನ ಆಡಳಿತ ವ್ಯವಸ್ಥೆ ಐತ ಪೂರ ವ್ಯವಸ್ಥೆ ನಿಕ್ಲು ಪೂರ ಒಟ್ಟಿಗೆ ಸೇರಿದು ಒಂಜೇ ಅಪ್ಪೆ ಜೋಕ್ಲ ಲೆಕ್ಕ ನಿಕ್ಲು ಒಂಜಿ ಚಾವಡಿಡ ನಿಕ್ಲು ಸೇರಿದಾರೆ. ವಿಶೇಷವಾಯಿಂದ ಸೇರಿದ ನಿದಾಯ ಪಂಡ
ಒಂಜಿ ಕಾಲಡು ಸೋಮನಾಥ ದೇವರಿಗೆ ನಾಯಿಗೆರ್ಲ ಅಂಚನೆ ಮೆಲೆಂಟರ್ಲ ಆಡಳಿತ ಇತ್ತನಿಗೆ ಹಿಡಿದ ಪಕ್ಕ ಅನಾಥ ಇಂಚಿನ ಆ ಸೋಮನಾಥ ದೇವರನ ವ್ಯವಸ್ಥೆನು ಅಲ್ತ ಉಸ್ತುವಾರಿನ ಗಟ್ಟಿ ಸಮಾಜ ಐನು ಉಸ್ತುವಾರಿನ ದೆತೊಂದು ಇಡೀ ಸಮಾಜ ಒಟ್ಟಿಗೆ ಸೇರಿದು ಅಕ್ಲನ ಕುಲದೇವರೆಂದು ನಂಬೊಂದು ಈ ಒಂಜಿ ಶತಮಾನ ಹೊಡೆದು ఆయన ಆರಾಧನೆ ಮಂತೊಂದುಲ್ಲಾರು ಅಂಚನೆ ಅವು ಮುಂದುವರಿಯೊಂದು ಆ ಕಾಲಿಯ ಇಂಚಿನ ಆ ಮೆಲೆಂಟರ್ಲ ಅಂಚನೆ ನಾಯಿಗರ್ಲ ಜಾಗೆಗೂ ಮೆಲ್ಡರ್ ನಾಯಿಗರ್ಲ ಮೆಲ್ಡರ್ಲ ಜಾಗೆಗೂ ಆಯಾ ಕುಟುಂಬದ ಒಂಜಿ ಹಿನ್ನೆಲೆ ಆ ಹಿನ್ನೆಲೆದ ಒಂಜಿ ಅಡಿಸ್ಥಾನಡು ಆ ಮೆಲೆಂಡರ್ಲ ನಾಯಿಗರ್ಲ ಆಯ್ಕೆ ಮನ್ಪುನಿ ಐಕೊಂಜಿ ವಿಧಿವಿಧಾನಲು ಐಕ್ ಬರೆದೀತನ ಒಂಜಿ ವ್ಯವಸ್ಥೆ ಉಂಡು ಅವೇ ರೀತಿ ಆ ವ್ಯವಸ್ಥೆನ ಮುರಾಣಿ ದೀಪೋತ್ಸವಗೂ ನಮ್ಮ ಹರಿಶ್ಚಂದ್ರ ಗಟ್ಟಿ ಅರೆನು ನಿಕ್ಲು ನಾಯಿಗರಾದ ಅಂಚನೆ ಯಾದವ ಗಟ್ಟಿ ಅರೆನು ಮೆಲ್ಡ್ರಾದ ಇನ್ನಿತ ದಿನ ಸೋಮನಾಥ ಆ ದೇವರನ ಚಾವಡಿ ಹಿಡಿದು ಎತ್ಕೊಂಡು ಇಡೆಮುಟ್ಟಲ ನಿಕ್ಲು ಕೊನೆಯಿದ್ದಾರೆ ಒಂಜಿ ಮಲ್ಲ ಜವಾಬ್ದಾರಿ ದುಂಬ ಒಂಜಿ ಕಾಲಡು ಅವೊಂಜಿ ಪ್ರಥಮ ಮಲ್ಲ ಒಂಜಿ ಸ್ಥಾನ ಇತ್ತನ ಇನ್ನಿತ ಒಂಜಿ ವ್ಯವಸ್ಥೆಡು ಒಂಜಿ ಪ್ರಜಾಪ್ರಭುತ್ವ ಅಥವಾ ಒಂಜಿ ಪ್ರಜಾಪ್ರಭುತ್ವದ ವ್ಯವಸ್ಥೆಡು ಒಂಚೂರು ಅಂಚಿಂಚಿ ಆಂಡಲ ಒಂಜಿ ಸ್ಥಾನ ಮಾತ್ರ ಪುರಾತನ ಕಾಲುಡ್ದಲ್ಲ ಇತ್ತನ ಒಂಜಿ ಶತಮಾನ ಹೊಡೆದು ಇತ್ತನ ಒಂಜಿ ಆ ಜಾಗೆ ಆ ಒಂಜಿ ಸಾನ್ನಿಧ್ಯ ಐನು ಪುನರಪಿ ಅವಳ ಅನುಷ್ಠಾನ ಮನ್ಪರೆ ಇತ್ತೆದ ಒಂಜಿ ಕಾಲಘಟ್ಟೋಡು ಐಕ್ ಬಡಿತನ ರೀತಿಡು ಮಂತೊಂದು ಸೋಮನಾಥನ ದೇವರನ್ನ ದೀಪೋತ್ಸವಾದ ದೇವರು ಉಲೈ ಪಿದಾಟ್ನಾಗ ಆ ಗೊಡಿ ಮರದ ಅಡಿಟೆ ಆ ನಾಯಿಗೆರೆಗಳ ಮೆಲೆಂಟರ್ಲೆಗಳ ಒಂಜಿ ಪ್ರಸಾದ ತಿಕ್ಕದಂಡು ಆ ಪ್ರಸಾದದ ಅಡಿಸ್ಥಾನಡು ನಿಕ್ಲು ಪೂರ ಆ ಸ್ಥಾನನು ನಿಕ್ಲು ಪೂರ ನಿಕ್ಲನ ಲೆಕ್ಕಡು ಐಕೊಂಜಿ ಅಂಗೀಕಾರ ಕೊರಡು ಪನ್ಪುನ ಒಂಜಿ ಉದ್ದೇಶಡು ಈ ಒಂಜಿ ಸಭೆ ಇನಿ ಅನಾವರಣಗೊಳ್ಳುವುದು ಕುಟುಂಬದ ಪ್ರತಿಯೊಂಜಿ ಸಾನ್ನಿಧ್ಯಗುಲ ಕೊರ್ಪುಣಂಚಿನ ತಂಬಿಲಾವಡು ಪನ್ಯರಾವಡು ಏನು ಪೂರ ಕೊರ್ದು ನಾಗದೇವರನ ಅನುಗ್ರಹದ ತಂದು ನಿಖಲ್ನ ಕುಟುಂಬದ ಪೂರ ಹಿರಿಯಕಲ್ನೆಲ್ಲ ನೆನವರಿಕೆ ಮಂತೊಂದು ಈ ಒಂಜಿ ಸಾನ್ನಿಧ್ಯಡು ನನ್ನ ದುಂಬಗು ನಾಯಿಗೆರಾದು ನಮ್ಮ ಹರಿಶ್ಚಂದ್ರ ಗಟ್ಟಿ ಬೊಂಬೈ ಮನೆ ಆರೇನು ಅಧಿಕೃತವಾದ ಘೋಷಣೆ ಮನ್ಪರೆ ನಿಖಲ್ನ ಕುಟುಂಬದ ಹಿರಿಯರು ಎದುರು ಬರ್ತದು ಆರೆಗೂ ಒಂಜಿ ಮಾನದಿಗೆ ಮಂತದು ಆರೆಡು ನನ್ನ ದುಂಬ ಅರ್ನ ಜವಾಬ್ದಾರಿ ದಾನೆ ಎಂದು ಪನ್ಪುನಲ ಒಂಜಿ ಪ್ರಶ್ನೆ ಎಂಕೈತ ಪೂರ್ತಿ ಜವಾಬ್ದಾರಿ ಹೆಂಚಿನ ಹೆಂಗೆ ಗೊತ್ತುಜಿ ಆರು ಹೆಚ್ಚಾದ ದೇವಸ್ಥಾನದ ಉತ್ಸವ ಸಂದರ್ಭಡು ಪೂರೆರೆಗಲ ಪೂರ ಮಾಗಣೆಲ್ಲ ಲೆಪ್ಪಡಾದು ಅಕ್ಲೆಗೆ ಪ್ರಸಾದ ಕೊರ್ಪಣ ಒಂಜಿ ಜವಾಬ್ದಾರಿ ಉಂಡು ಸೋಮನಾಥ ದೇವಸ್ಥಾನದ ಪ್ರತಿ ಒಂಜಿ ವಿಶೇಷ ಪರ್ವಡು ಅಕ್ಲು ಎತ್ತದು ಐನು ಎದುರುಂತದು ಮಾಗಣದ ಗಟ್ಟಿ ಸಮಾಜದ ಪರವಾದ ಪ್ರಸಾದಿತವನ್ನ ಒಂಜಿ ಪಂಚಪರ್ವ ದೇವಸ್ಥಾನದ ಪಂಚಪರ್ವದಲ್ಲಿ ಎದುರು ನಿಂತುಕೊಂಡು ಪ್ರಸಾದ ಗಟ್ಟಿ ಸಮಾಜದ ಪರವಾಗಿ ಪ್ರಸಾದ ಸ್ವೀಕರಿಸುವುದು ಅವು ಪುರ ವಿಶೇಷವಾದ ಅವು ಅತ್ತಂದೆ ಸಾಮಾಜಿಕವಾದ ನಿಕಲ್ನ ಮಂಗಳ ಕಾರ್ಯಗೂ ಎದುರುಂತದು ಆರಿನ ನಿರ್ದೇಶನ ಆಕ್ಲಿಗೆ ಬಡಿತ ಒಂಜಿ ಸ್ಥಾನ ಮಾನಿಗೆ ಕೊರದು ಒಂಜಿ ಕೂಡುಕಟ್ಟು ಗಟ್ಟಿ ಮನ್ಪಾವನ ಒಂಜಿ ಜವಾಬ್ದಾರಿ ಎಲ್ಲ ನಾಯಿಗೆರೆಗುಂಡು ನಮಗೂ ಪೂರ ತೆರೆದಿನ ಲೆಕ್ಕನೆ ಈತನೇಟ ನಮ್ಮ ಸಂಸ್ಕೃತಿ ನಮ್ಮ ಸನಾತನ ಸಂಸ್ಕೃತಿ ಒರಿದಿನಿ ಎಂಚಾಂದ ಪಂಡ ಎಂಕ್ಲ ಕೂಡುಕಟ್ಟು ದುರ್ಬಲ ಅಂಡ ನಮ್ಮ ಸಂಸ್ಕೃತಿ ದುರ್ಬಲ ಆಪುಂಡು ಕೂಡುಕಟ್ಟಡೆ ಒಂಜಿ ವ್ಯಕ್ತಿ ಅರಳುಣಿ ಆ ಅರಳಿನ ವ್ಯಕ್ತಿಗೆ ಸರಿಯಾಯಿಂಚಿನ ಒಂಜಿ ವೇದಿಕೆ ಕೊರ್ಪುನಿ ಕುಟುಂಬ ಆ ಕುಟುಂಬದ ಅಪ್ಪೆ ಅಮ್ಮೆ ಐತು ಒಟ್ಟಿಗುಪ್ಪನಂಚಿನ ಹಿರಿಯಕಲ್ನ ಅನುಗ್ರಹ ಆ ಪ್ರೋತ್ಸಾಹದ ಪಾತೆರಡು ಆ ಬಾಲೆಗೆ ದುಂಬ ಆಧ್ಯಾತ್ಮಿಕವಾದಲ ಭೌತಿಕವಾದಲ ದೈವಿಕವಾದಲ ಒಂಜಿ ವ್ಯಕ್ತಿತ್ವವನ್ನು ಬೆಳಗೈರೆ ಸಾಧ್ಯ ನಮ್ಮ ಕೂಡುಕಟ್ಟದ ವ್ಯವಸ್ಥೆ ಒಂದು ಪಂಡ ದೇವದೇವರನ್ನು ಒಟ್ಟಿಗೆ ಎಂಕುಲು ಬೆಲೆಯನ್ನು ಬರ್ಪ ಅಂಚನೆ ಅಂತಿಮವಾದ ಎಂಕುಲನ್ನು ದೇವರನ್ನೊಟ್ಟಿಗೆ ಸೇರಿಸಾವ ಅವು ಒಂಜಿ ದುಂಬದ ಒಂಜಿ ತುಳುನಾಡದ ಒಂಜಿ ಕಟ್ಟು ನಮ್ಮ ಪೂರ ಆ ದೈವದ ಬಲಪನೆಲ್ಲ ದೇವದೇವರನೊಟ್ಟಿಗೆ ಅಂಚ ಸೇರ್ನೆಲ್ಲ ದೈವದೊಟ್ಟಿಗೆನೆ ಅಂಚಾದ ಪುನಗ
ಆ ಭೌತಿಕ ಶಕ್ತಿ, ಆಧ್ಯಾತ್ಮಿಕ ಶಕ್ತಿ ಅಂಚಿನ ದೈವಿಕವಾಂಚಿನ ಶಕ್ತಿನ ಒಟ್ಟಿಗೆ ಮೈ ಜೋಡಿಸೋ ಒಂದು ಆ ವ್ಯಕ್ತಿನ, ಆ ಬಾಲೆನು, ಆ ಕುಟುಂಬನು, ಆ ಸಮುದಾಯನು ಬಲಪಾವನ ಅಂಚಿನ ಒಂಜಿ ಮಲ್ಲ ಒಂಜಿ ವೈಜ್ಞಾನಿಕವಾಂಚಿನ ಒಂಜಿ ದೂರದೃಷ್ಟಿ ಇತ್ತದೆ ಎಂಕಲ್ ಹಿರಿಯಕ್ಕಲು ಮಂತ್ರನಂಚಿನ ವ್ಯವಸ್ಥೆ. ಸಾಮಾನ್ಯ ದೈವ ಪೂರ ದಿಕ್ಕುಲ ಒಂದೇ ರೀತಿ ಒಪ್ಪುಂಡು. ಅಂಡ್ ఆయన ನಂಬುನಂಚಿನ ಸಮುದಾಯ ಕುಟುಂಬ ಅವರ ಪ್ರತ್ಯೇಕ ಒಪ್ಪುಂಡು. ಆ ಕೊರ್ಪುನಂಚಿನ ಪನಿಯಾರಾವಡು, ಪಂಚಪರ್ವಲಾವಡು, ಸಂಕ್ರಮಣಾವಡು ಅವು ಪೂರ ಸುಮಾರು ಒಂದೇ ಪೂರ ದಿಕ್ಕಡ್ಲ ಒಂದೇ ಇತ್ತನಲ್ಲ. ಆ ಸಮುದಾಯ ಪನ್ಪುನ ಒಂಜಿ ಪ್ರತ್ಯೇಕ ಒಂಜಿ ಅಸ್ತಿತ್ವವನ್ನು ನಮ್ಮ ಕೊನದು ಇತ್ತಿನೇಡ್ದಾದ್ರೆ ಇನಿ ನಮ್ಮ ಒಂಜಿ ಚಾಕರಿಗಾವಡು, ದೈವದ ಕೆಲೆಟಾವಡು ಪೂರ ಇರಲ ಗ್ರಾಮ ದೇವೇರನ ಆ ಒಂಜಿ ಚಾವಡಿಡು ಆ ಒಂಜಿ ದೊಂಪದ ಅಡಿಟ್ಟು ನಮ್ಮ ಒಟ್ಟು ಸೇರೋನು ಅಂಚಿನ ಒಂಜಿ ವ್ಯವಸ್ಥೆ. ಆ ಸಮುದಾಯ ಗಟ್ಟಿ ಆವಡು, ಸಮುದಾಯಲು ಗಟ್ಟಿ ಆಂಡ ಸಮಾಜ ಗಟ್ಟಿ ಆಪುಂಡು, ಸಮಾಜ ಗಟ್ಟಿ ಆಪುಂಡ ನಮ್ಮ ದೇಶ ಗಟ್ಟಿ ಆಪುಂಡು. ಆ ಒಂಜಿ ಸಿದ್ಧಾಂತದ ಆಧಾರಡೆ ನಮ್ಮ ಹಿರಿಯಕ್ಕಲು ಮಂತ್ರಂಚಿನ ಈ ವ್ಯವಸ್ಥೆ. ನಮ್ಮ ಮಸ್ತ್ ದೇವಸ್ಥಾನ ಪೂರ ಕಟ್ಟುವ ಅಂಡ್ ಐಟು ಒಂಜಿ ಮಲ್ಲ ಒಂಜಿ ಬುಡ್ದು ಪೋಯಿನ ಒಂಜಿ ವಿಷಯ ಎಂಚಿನ ಪಂಡ ನಮ್ಮ ಸಮಾಜನ ಕಟ್ಟರೆ ಎಂಕ್ಲು ಮರತು ಪೋತ. ಆ ಸಮಾಜ ಕಟ್ಟುನ ಎಂಚ ಅಂದ ಪಂಡ ಹಿರಿಯಕ್ಕಲು ಎಂಕ್ಲು ಪಂಡು ಕೊಡ್ತನ ಆ ಒಂಜಿ ನಮ್ಮ ಪೊಸತ್ತಾದ ಮತ್ತು ಹಿರಿಯಕ್ಕಲು ಕೊಡ್ತನೇ ಆ ಸಾಧಿನ ನಮ್ಮ ಕೊನೋ ಎನ್ನಾಂಡ ಐಟು ಒಂಜಿ ಪೊಸತ್ ಇಂಚಿನ ಅನಾವರಣಗೊಳ್ಳುಂಡು. ನಮ್ಮ ಪ್ರತಿಯೊರೆಡೆಲ್ಲ ಜ್ಞಾನ ಉಂಡಿಗೆ ಆ ಜ್ಞಾನನು ನಮ್ಮ ಅನುಷ್ಠಾನ ಮಂತನ ಉಪಾಸನೆ ಮಂತನ ಐಟು ವಿಜ್ಞಾನ ಆಪಣೆ ಬಂಡ ನಮ್ಮ ದೇವರೇ ಪ್ರತಿಯೊರೆಗಳ ಒಂಜಿ ಅನುಭವಲ ಜ್ಞಾನಲ ಕೊಡ್ತೇರು. ಅಂಡ ನಮ್ಮ ಎಂಚಿನ ಮರಪುವ ಅಂದ ಪಂಡ ಇನ್ನು ಉಪಾಸನೆ ಮನ್ಪರೆ ಮರಪುವ ಉದಾಸೀನ ಮನ್ಪುವ. ಆ ಉದಾಸೀನ ಬುಡ್ದು ನಮಕ್ಕೆ ಇತ್ತನಂಚಿನ ಆ ಒಂಜಿ ಕಲೆ ಅಥವಾ ಜ್ಞಾನನು ನಮ್ಮ ಐಟೆ ನಮ್ಮ ಉಪಾಸನ ಕೆಲಸ ಕೃಷಿ ಮಂತಂದ ನಮ್ಮ ಜೀವನದ ಪ್ರತಿಯೊಂದು ತೊಂದರೆಗಳ ಪ್ರತಿಯೊಂದು ಸವಾಲನ್ನ ಎದುರಿಸಾಯರೆ ಎಂಗ್ಲಿಗೆ ಮಾನಸಿಕವಾದಲ ದೈಹಿಕವಾದಲ ಒಂಜಿ ಬಲ ತಿಕ್ಕೊಂಡು ಅಂಚನೆ ಈ ಒಂಜಿ ಸಂದರ್ಭಡು ನಾಯಿಗೆರೆಗೆ ನಿಕ್ಲು ಪೂರ ಸೇರಿದು ಒಂಜಿ ಮಾನದಿಗೆ ಮಂತದು ಅರೆನ ನಿಕ್ಲು ಅಂಗೀಕಾರ ಮನ್ಪುನ ಒಂಜಿ ಈ ಒಂಜಿ ಪೊರ್ತುಡು ಬಡಾಪನ ಪೊರ್ತು ಅಂಡಲ ಆತ ದೂರಡು ನಡತೊಂದು ಬತ್ತದು ಐಕೊಂಜಿ ವ್ಯವಸ್ಥೆ ಮಂತೊಂದಾರೆ. ಅಂಚ ನಮ್ಮ ಹರಿಶ್ಚಂದ್ರ ಗಟ್ಟಿಲು ಒಂಜಿ ವ್ಯಕ್ತಿತ್ವ ಒಂಜಿ 2-3 ವರ್ಷಡು ಅರೆನಿಯಾನು ತೂಂದುಲ್ಲೆ ಕೆಲವೊಂಜಿ ನಿಷ್ಠೆನು ಅರ ದಿವಂದೇರು ನಂಬಿಕೆಲ್ಲ ಅರೆಗೆ ಅಚಲವ ಅದುಂಡು ಅರ್ನ ಕುಟುಂಬ ಅಂದ್ ಪನ್ಪುನ ಒಂಜಿ ಅಭಿಮಾನಲ ಅರು ದಿವಂದೇರು. ಆ ಒಂಜಿ ಅಭಿಮಾನ ಅರೆನು ಯಾಪಲ ರಕ್ಷಣೆ ಕೊರ್ಪುಂಡು. ನಂಬಂತನ ದೈವ ಮೈಸಂದಾಯ್ ಅಂಚನೆ ಬತ್ತನಂಚಿನ ಪೂರ್ವ ಪ್ರತಿಗಳ ದೇವಾಲಯಗಳ ಅರೆಗೆ ಒಂಜಿ ಸೋಮನಾಥ ದೇವರಿಗೆಲ್ಲ ಅರ್ನ ಒಂಜಿ ಅಚಲವಾಂಚನ ವಿಶ್ವಾಸ ಖಂಡಿತವಾದ ಅರೆಗೆ ಈ ಒಂಜಿ ಸ್ಥಾನನು ದುಂಬು ಕೊನೆಯರೆ ಐಕೊಂಜಿ ಕೀರ್ತಿ ಕೊರಿಯರೆ ಅಂಚನೆ ಸಮುದಾಯದಕ್ಕಲು ಎಡ್ಡೆ ನಾಯಕರು ಎಂಕ್ಲಿಗೆ ತಿಕ್ಕದೇರು ಒಂದು ಪನ್ಪುನ ಒಂಜಿ ಪಾತೆರ ಸಮಾಜಡು ಬರ್ಪಲೆಕ್ಕ ಆಪರಂಚಿನ ವ್ಯಕ್ತಿತ್ವ ಆರು ಖಂಡಿತವಾದಲ ಐಕು ನ್ಯಾಯ ಕೊರದು ಅರೆಗೆ ಕೊರ್ತನಂಚಿನ ಈ ಒಂಜಿ ಸ್ಥಾನಗೂ ನ್ಯಾಯ ತಿಕ್ಕಲಕ್ಕನೆ ಆರು ಪ್ರವರ್ತನೆ ಮನ್ಪೇರು ಪನ್ಪುನ ಒಂಜಿ ವಿಶ್ವಾಸಡು ಇಕ್ಕಲು ಕುಟುಂಬದ ಪೂರ ಅರೆಗೆ ಒಂಜಿ ಎಡ್ಡೆಪ್ಪ ಪಂಡದು ಎಡ್ಡೆ ವಿಷಯ ಪಂಡದು ಅರೆನು ಈ ಒಂಜಿ ವೇದಿಕೆಡು ಮನದಿಗೆ ಮನ್ ಹೋಗಲ ಬೈದನ ಸೇರಿದ ನಕ್ಲಿಗೆ ಮಾತೇರ್ಗ ಆಶೀರ್ವಾದ ಮಂಚಿನ ಎಂಕಲ ತಂತ್ರಿ అయిన ನೀಲೇಶ್ವರ ಪದ್ಮತಂತ್ರಿಗೆ ಕ್ಷೇತ್ರ ಪರವಾದ ಅಭಿನಂದನೆ ಕೊರೊಂದಲ್ಲ. ಅಂಚನೆ ನಾಯಿಗೇರು ಅದು ಘೋಷಣೆ ಮನ್ಪೆರೆ ಪಂಡೇರು ಅರೆಗೆ ಸನ್ಮಾನ ಮಂತದ್ದು ಎಂಕಲ ಕುಟುಂಬದ ಅಧ್ಯಕ್ಷರಾಯನ ಸುಂದರ್ ಮಲ್ಲಿಗೆ ಆಹಾರ ಪಾಡ್ದು ಅವ್ರು ಘೋಷಣೆ ಮನ್ಪಡು ಬಂದದ್ದು ಈ ಸಂದರ್ಭಕ್ಕೆ ಏನಂತಲ್ಲ. ಕವರ್ದ ಹಿರಿಯ ಒಂದವರೇ
ನಮ್ಮ ಹರಿಶ್ಚಂದ್ರಗಟ್ಟಿ ಬೊಂಬಾಯಿ ಮನೆ ಮೇರೆನೆ ಅಧಿಕೃತವಾದ ಸಮಾಜದ ಮುಖಾಂತರ ಸೋಮೇಶ್ವರ ದೇವಸ್ಥಾನದ ಕಾರ್ಯಕ್ರಮಗಳು ಈ ಪಿಲಾರದ ಕುಟುಂಬದ ಕಾರ್ಯಕ್ರಮಗಳ ಇಡೀ ಸಮಾಜದ ಕಾರ್ಯಕ್ರಮಗಳ ನಾಯಕರಾದ ಘೋಷಣೆ ಮಂತಂದುಲ್ಲ ಅರ್ನ ಈ ಅವಧಿ ಅರ್ನ ಈ ನಾಯಕರಾದ ಕಾರ್ಯನಿರ್ವಹಣೆ ಪೂರೈಗಳ ಎಡ್ಡೆ ರೀತಿಡು ಒಂಜೇ ಸಹಕಾರ ಕೊರ್ತು ಅರ್ನ ಸಹಕಾರ ನಮ್ಮ ಪೂರ ದತ್ತೊಂದು ಎಡ್ಡೆ ಐಕ್ಯ ಮತ್ತೋಡು ಒಮ್ಮತ್ತೋಡು ಅರನೆ ಈ ನಮ್ಮ ಒಂಜಿ ಎಡ್ಡೆ ರೀತಿಡು ಈ ನಾಯಕರಾದ ಅರನೆ ಕಾರ್ಯನಿರ್ವಹಿಸ್ತಾರೆ ನಮ್ಮ ಪೂರ ಭಾಗಿಯಾದ ಅರನೆ ಎಡ್ಡೆ ರೀತಿಯ ಒಂದು ಸಹಕಾರ ನಮ್ಮ ಪೂರ ಕೊರ್ಕ ಅರ್ನ ಒಂದು ಅಭಿನಂದನೆ ಐಕ್ ನಮ್ಮ ಪೂರ ಈ ಕುಟುಂಬದ ಪರವಾದ ನಮ್ಮ ಅಭಿನಂದನೆ ಕೊರೊಂದುಲ್ಲ. Thank you.